ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿನಿಕಲಿಗೆ ಪ್ರಾನ್ಸ್ ಕೋಳಿವಾಡ ಮಲ್ತು ಜಂತಿಲ್ಲೆ ಇತ್ತೆ ಒಂದೇನು ಕ್ಲೀನ್ ಮಲ್ತಿಗೆತ್ತುವೆ ಒಂದು ಕ್ಲೀನ್ ಮಲ್ಪನಗ ನೆತ್ತ ಬೆರಿ ಮರಗಿಲ್ಡಿ ಇತ್ತಿನ ಒಂದೊಂದು ಇಂಚದ ಕಪ್ಪುದಂಚ ನೂಲ್ದಲ್ಲಿ ಕಪ್ಪುಂಡು ಅವನ್ ಗೆಪ್ಪುಡು ಒಂದು ಗೆತ್ತು ಜಂಡ ಬಂಜಿ ಬೇನೆ ಫುಡ್ ಪಾಯ್ಸನ್ ಇನ್ನಂಡಲ ಹಾಪುಂಡು ಒಂದು ಕ್ಲೀನ್ ಮಲ್ತಿಗೆತ್ತು ನೋಡು ಇತ್ತೊಂದು ಕ್ಲೀನ್ ಮಲ್ತಿಗೆತ್ತೊಂದೆ ಅನಿ ಎಟ್ಟಿನ ನೆಕ್ಕು ರುಚಿಗೆ ಬೋಡಾಯ್ನತ್ ಉಪ್ಪು ಕೊಂಚ 2 ಚಮಚದತ್ತು ಲಿಂಬೆದ ರಸ ಬಕ್ಕ ಒಂಚಿ ಮಲ್ಲ ಚಮಚಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ನೆನ್ ಪೂರ ಮಿಕ್ಸ್ ಮಲ್ತದ ಒಂಜಿ ಅರ್ಧ ಗಂಟೆ ದೀಪಾನಿತ್ತೆ ನೆಟ್ಟು ನೀರ್ದ ಪಸೆಪರಲ್ಲಿ ನೀರು ಸುರುಟೆ ಪುಂಟುದ್ಗೆ ತಂದು ದೀವೊಡು ಎಟ್ಟಿನ ಅರ್ಧ ಗಂಟೆ ದೀಪೇನು ಅರ್ಧ ಗಂಟೆ ಬೊಕ್ಕನೆ ಕೊಂಚ ಅರ್ಧ ಚಮಚದಾತು ಮಂಜಲ್ದ ಪೊಡಿ ಖಾರದ ಪುಡಿ ತಿನ್ನತ್ತು ಮುಂಚಿದ ಪುಡಿ ನಾನು 2 ಚಮಚದಾತು ಪಾಡ್ದೆ ಬೊಕ್ಕ 1 ಚಮಚದಾತು ಅರಿದೆಟ್ಟು 3 ಚಮಚದಾತು ಕಡ್ಲೆದೆಟ್ಟು ಬೇಸನ್ ಇತ್ತನ್ ಸಣ್ಣ ಕಟ್ ಮಲ್ತೀತಿನ ಕಾಯಿ ಮುಂಚಿ ಪಾಡುವೆ ನೆಕ್ 2 ಕಾಯಿ ಮುಂಚಿಗೆ ತೊಂದೆ ಒಂದು ಪಂಡ ಟೇಸ್ಟ್ ಲೆಡ್ ಅರ್ಪುಂಡು ಬೊಕ ಖಾರ ಖಾರದ ಲಾಯ್ಕ್ ಹಾಪುಂಡು ಒಂದು ಪೂರ ಪಾಡ್ದ ಬೊಕ ಸರಿ ಮಿಕ್ಸ್ ಮಲ್ತೊನ್ವೆ ತೆನ್ನೊಂದೇನು ಕೈಟೆ ಸರಿ ಮಿಕ್ಸ್ ಮಲ್ಪುವೆ ಎನ್ನ ವಿಡಿಯೋ ಪ್ರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಿಕ್ ನೀರ್ದ ಪಸೆ ಪಾಡೊಡ್ಚಿ ಲಿಂಬೆ ರಸ ಪಾಡ್ದಿನ ನೆಯ್ಯ ಉಂಡು ಜಾಸ್ತಿ ನೀರು ಅಂಡೆಡ್ಡೆ ಹಪ್ಪುಚುಂದು ಇತ್ತೇನು ಒಂದು ಸೈಡ್ ಎಣ್ಣೆ ಬೆಚ್ಚ ಅವ್ರೆಗ್ದಿತ್ತೆ ಎಣ್ಣೆ ಬೆಚ್ಚಾತಿನಿಕ್ಕೆ ಒಂದೊಂದು ಅದನ್ನು ಪಾಡೊಂದುಲ್ಲೆ ಎಣ್ಣೆ ಸರಿ ಬೆಚ್ಚಾದಿಪ್ಪೊಡು ಬೆಚ್ಚ ಎಣ್ಣೆಗೆ ಒಂದೇನು ಪಾಡೋಡು ಫಸ್ಟ್ ಸರ್ತಿಯನ್ನು ಒಂತೇನೆ ಪಾಡೋಣ ಒಂದು ಸರಿ ಒಂಜಿ ಮರಗಿಲ್ ಕಾಯನ ಮುಟ್ಟ ಗ್ಯಾಸ್ ಫಾಸ್ಟ್ ಇಪ್ಪೋಡು ಒಂಜಿ ಸೈಡ್ ಕಾಯ್ದುಂಡು ಏನೊಂದೇನು ತಿರ್ಕದ್ ಪಾಡ್ವೆ ನಾನು ಒಂತೆ ಗ್ಯಾಸ್ ಮೀಡಿಯಂ ಇಡ್ತೀವೋಡು ಮೀಡಿಯಂ ದಿದ್ದು ಸರಿ ಕಾಯದ್ಗೆ ನೋಡೊಂದು ಎಟ್ಟಿ ಸರಿ ಕಾಯೋಡು ಇದೊಂದು ಕಾಯ್ದಂದು ಗೆಪ್ಪನ್ನು ಒಂಜಿ ಪ್ಲೇಟ್ಗೆ ಈ ಕಲರ್ ಬಣ್ಣ ಗೆತ್ತಿನ ಸೇವ್ನೇನೆ ಎಣ್ಣೆ ಕೂಡ ಫಾಸ್ಟ್ ಇದ್ದಿದ್ದು ನಾನು ಹೊರ ಪಾಡುವೆನು ಒಂದು ಸಿಂಪಲ್ ರೆಸಿಪಿ ಅಂಡ್ ಟೇಸ್ಟ್ ಆಪುಂಡು ತಿನ್ರಿಕ್
ಬೇಗ ಆಪಿನೊಂದು ಸೊ ಒಂಜೆಂಚೆ ಕಾಯಿನೇನು ಅಡೆಗೆ ತಿರ್ಗದ್ ಪಾಡೋಡು. ಫಸ್ಟ್ ನಮ್ಮ ಪಾಡ್ದಿನ ಕಾಯಿ ದಿಪ್ಪುಂಡು ಯಾಕೆ ಅವನು ಒಂದೊಂದು ಜಾತೆ ತಿರ್ಗದ್ ಪಾಡೋಡು. ಒಂದುಲ್ಲ ಕಾಯ್ದುಂಡು ಎನ್ನಂಚಿ ಪ್ಲೇಟಿಗೆ ಇಪ್ಪೇನು. ಎನ್ನ ಪ್ರಾನ್ಸ್ ಕೋಳಿವಾಡ ರೆಡಿ ಆತಂಡು ನಿಕುಲು ಇಂಚ ಟ್ರೈ ಮಲ್ತುಲೆ. ನಿಗಲ ಎಂಚಾಂಡ್ ಬಂದು ಕಮೆಂಟ್ ಮಲ್ಪಲೆ. ಓಕೆ ಬಾಯ್.